Hi guys, welcome back to my YouTube channel. ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜೆ ಬೇಗನೆ ಸಬ್ಸ್ಕ್ರೈಬ್ ಪ್ಲೀಸ್. ಸೊ ಕೊಡಂಜಿ ವ್ಲಾಗ್ ಪಡೆದಿದ್ದೆ ಶಾರ್ಟ್ ಅದು. ಸೊ ಇನಿ ಎನ್ನ ಬರ್ಡೇ ಮಾತಕ್ಕೆ ನಾನು ಆಶೀರ್ವಾದ ಉಪ್ಪಡು ಬಂದು ನನಗೇನೊಂದಿಲ್ಲ ಅಂಚನೆ ಇನಿ ಎನ್ನ ಒಂಜಿ ಒಂಜಿ ಸರ್ಪ್ರೈಸಿಂಗ್ ಮೂಮೆಂಟ್ ಪಂಡ ನಿಕ್ಲಿಗೆ ಏನು ವ್ಲಾಗ್ ಮುಖಾಂತರ ತೋಜಾವೆ ನಿಕ್ಲೆ ತೂಲೆ ಏನು ಪಂಡವು ಸರಿ ಉಪ್ಪಂದು. ಸೊ ನಿಕ್ಲೆ ತೂದು ಕಮೆಂಟ್ ಮಂತ್ಲಿ ಇಂಚಿತ್ತೇನೆ ಬಂದು ಅಂಚನೆ ಮಿತ್ತೆ ಪಿದಾರ್ಥ ಮಾತಾಂಡು ನನ್ನ ಪೋಯಿ ನಿಕ್ಕಲ್ಲ ತೂಲೆ ಫುಲ್ ವ್ಲಾಗ್ ತೂಲೆ ನೋಡೋಣ aja kanik ಅಂಚ ಪೊಪ್ಪ ಬತ್ತೇರು ಮಸ್ತ್ ಹ್ಯಾಪಿ ಆಯ ಬರ್ಡೇ ದಾಣಿ ಸರ್ಪ್ರೈಸ್ ಪಂದು ಒಂಜಿ ಪೊಪ್ಪ ಬತ್ತೇರು ಅಂಚನೆ ಏರ್ಪೋರ್ಟ್ ಮಾತ ಪೋಯ ಅಂಚ ಮಧ್ಯಾಹ್ನ ನಾನು ಕಾಲೇಜ್ ಮಾತ ಪೋದು ಬಯ್ಯನಾಗ ಮ್ಯಾಂಗ್ಳೂರ್ ಮಾತ ಪೋದು ಬಣ್ಣಾಗ ಇಲ್ಲಡೊಂಜಿ ಎಲ್ಲೇ ಸರ್ಪ್ರೈಸ್ ಕೊಡ್ತೇರು ಅಕ್ಕಲ ಎನ್ನ ಫ್ರೆಂಡ್ ಅಲ್ಲ Happy birthday to you. Happy birthday to you. Happy birthday to you. ಕೇಕ್ ಮಾತ ಕಟ್ ಆಯ್ಬೋಕ ಇಂಕೊಂಜಿ ಪೊಪ್ಪಲ ಅಮ್ಮಲ ಸರ್ಪ್ರೈಸ್ ಮಲ್ತೇರು OnePlus ಫೋನ್ ಮಸ್ತ್ ದಿನದ ಜಾಸ್ತಿ OnePlus ಫೋನ್ ದೆಪ್ಪೋಡು ಅಂಚನೆ ನಡು ಕನಗೆ ಎನ್ನ ಫೋನ್ಲ ಪೋಂಡು. ಸೊ ಮಸ್ತ್ ಎಮೋಷ್ನಲ್ ಆಗಿ ಪಂಡ ಎನ್ನ ಇಂಕ ಇಷ್ಟೇ ದಿನನೇ ಐಟಮ್ಸ್ ತಿಕ್ಕಲು ಬಂದು ಸೊ ಏನು ಬುಲ್ತೊಂದುಲ್ಲೆ ಅಂಚ ಸೊ ಅಂಚನೆಗಳಿತ್ತೆ ನಾವು ವ್ಲಾಗ್ ಫುಲ್ ತೂ ಇರತ್ತೆ ನನ್ನಡ್ದು ಬೊಕ್ಕ ಏನು OnePlus ಫೋನ್ ನೋಡಿ ನಾನು ವೀಡಿಯೋಸ್ ಮಾಡ್ಬ ಅಂಚನೆ ಮಸ್ತ್ ವ್ಲಾಗ್ ಮಾಡುವೆ ನಾನು ಅಂತೂ ಫೋನ್ ಅಂತೂ ಸರಿಯಾದ ಹೊಸದೇ ತಿಕ್ಕೊಂಡು ಸರಿ ಮಲ್ಪಗ ಬಂದೆ ನಿಂತು ನಂಗೆ ಹೊಸದೇ ತಿಕ್ಕೊಂಡು ಅಂಚೆ ನಾನು ಮಸ್ತ್ ವ್ಲಾಗ್ ಮಾಡೋದಪ್ಪ ಅಂಚನೆ ನೆಕ್ಸ್ಟ್ ವ್ಲಾಗ್ ದಾದ ಪಂಡ ದಾದ ಮತ್ತೆ ಗಿಫ್ಟ್ ತಿಕ್ಕಿದ್ರೆ ಬಂದಿಗ್ಲೇ ತೋಜ. ಸೊ ಹಳೆ ಮುಟ್ಟ ಏನೋ ಮಿಸ್ ಮಾಡ್ಕೊಂಡಪ್ಲೆ ಲವ್ ಯು ಬಾಯ್.